ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮಂತ್ರದ ಒಂದು ಸೊಪ್ಪುದ ಪತ್ತೆ ಸೊಪ್ಪುದ ಒಂಜಿ ಪಲ್ಯ ಎಣ್ಣೆ ಪಾಡಂತೇನೆ ಮಸ್ತ್ ಎಡ್ಡೆ ಗಂಟು ಬೇರೆ ಪೂರ ವಿಟಮಿನ್ ಪೂರ ಕಮ್ಮಿ ಇರ್ತದೆ. ಈ ಸೊಪ್ಪು ತರಕಾರಿ ತಿನ್ನೋದು ಭಾರಿ ಎಡ್ಡೆ. ನಮ್ಮ 3 ಗಂಟೆ ಇಲ್ಲ ಇಲ್ಲೇ 3 ಅದು ಸರಿ ಲುಂಬುದು ಈ ಬೆಕ್ಕದಾಯಕ 3 ದಾಯಕ ನಮ್ಮ ಲುಂಬರಿಗೆ ಸೋಪು ಸೊಪ್ಪು ಕಡೆ ಇದಕ್ಕೆ ಸೊಪ್ಪು ಮಾಡ್ಬೇಕು ಎಣ್ಣೆ ಮಾಡಬೇಕು. ಅರ್ಧ ಲೋಟ ನೀರು ಮಾಡೋದು. ಮುಚ್ಚಳ ಮುಚ್ಚಿಗ ಒಂದು ಸೆಕೆ ಬರೋದು. ಮುಚ್ಚಳ ತೆಪ್ಪುಗ ಮುಚ್ಚಕ್ಕೆ ತಕ್ಕಾತು ಉಪ್ಪು ಕಲ್ಲುಪ್ಪು ಒಂಜಿ ತುಂಡು ಬೆಲ್ಲ ಮಾಡೋದು. ಅದೇ ಮಿಕ್ಸ್ ಮಾಡೋದು. ಮತ್ತೆ ಕಾಯಿ ಮುಂಚಿ ನೀರುಳ್ಳಿ ಮತ್ತೆ ತಾರೆಕಾಳು ಚೂರು ಮಂಜಳ ಪುಡಿ ಮಾಡೋದು. ಸರಿ ಮಿಕ್ಸ್ ಮಾಡೋದು. ಮತ್ತೆ ಮುಚ್ಚಳ ಮುಚ್ಚಿದು ಒಂದು 2 ನಿಮಿಷ ಬೇಯೋದು. ಮತ್ತೆ ಮುಚ್ಚಳ ತಿರ್ಗಿಲ್ಲ ಮತ್ತೆ ಮಿಕ್ಸ್ ಮಾಡೋದು. ಇಲ್ಲಿ ಟ್ಯಾಂಡ್ ಸುಲಭ ಮನ್ಪೆರ್ಲ ಬೇಗ ರಪ್ಪ 5 ನಿಮಿಷದಲ್ಲ. ಓಕೆ ಫ್ರೆಂಡ್ಸ್, ಇತ್ತೆ ಪತ್ಪೆದ ಪಲ್ಯ ರೆಡಿ ಆಂಡು ಮೊಲ್ದು ಪತ್ತೆ ಮಸ್ತ್ ಎಡ್ಡೆ ನಿಕ್ಲೋರ ಟ್ರೈ ಮನ್ಪಲೆ ದಿನವಲ್ಲ ಒಂಜಿ ಮೀನ್ದ ಸಾರಲ್ಲ ಈ ಪತ್ತೆ ಸೊಪ್ಪು ತಿನ್ನೋದು ಮಸ್ತ್ ಎಡ್ಡೆ ಅಲ್ತದ್ದು. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.